ಅರಸುಲೆಗೆ ನೋಡು ಕಚ್ಚೂರ ಮಾಲ್ತಿ ತೆರಿಲೆ ಬಾಗಿನ ಪುಟ್ಟ ಕುರಿ ಬಾದಿರು ಮದತಿನ ಬಗೆರಿದೆ ಇರೆ ರಾಣಿ ಮೋಳಂದಿ ಅರಸುಲೆಗೆ ನೋಡು ಕಚ್ಚೂರ ಮಾಲ್ತಿ
నీకు ಬೇತೆ ಏರ್ಲ ದಿಕ್ಕಿದೆಯಲ್ಲ ಕಿಂಚಿತ್ತನೊಂದು ಕೆಲಸ ಉಂಟ ಯಾನು ಪರಪಣ್ಣೂರು ಬಂಡ ದೇವರಿಲಕ ಕೈ ಮುಗ್ಗಿನೇ ಕಾರ್ಪತ್ತನೇ ಗೊತ್ತಾಯ್ತ ಅಂಚಿತನಲ್ಪ ಇಂಕೊಂಚ ಅಪಾದ ಪಾಡಿ ಅಂತ ಮಾಡ ಯಾನು ಎಂಚಿನ ಅರಮನೆ ಗೊತ್ತುಂಡ ಒಂದು ಕೂತಲ್ಲ ಕನ್ನಡ ಅರಮನೆ ಐನು ಕೊಯ್ದು ತರಕೊಂಡು ದಾನ ಮಾಡ್ಪೂಜೆ ಐನು ಕುರಿಂಚಿಂಡ ಮಾತ್ರ ಇನ್ನು ಜಿತನ ಮಾತ್ರ ರಗಳೇನೆ ಎನ್ಕೊಂಡಂತ ಮಾಡಿ ಹೊಡ್ಚಿ ಯಾನು ದುಮ್ಮದಲ್ಲ ಕೈಚಿ ಕೋರಿಯರುಂಗಿಲ ಆನಿ ತೂಲೆಯೇ ಕೊರಡು ಬಾಳುವೆಯಂಕು ಕೊರಡು ಬಾಳುವೆಯಂಕು ಗರುಡು ಅರದು ನೀರಿ ಮನಡೆ ಕೊರಡು ಬಾಳುವೆಯಂಕು ಗರುಡು ಅರದು ನೀರಿ ಮನಡೆ ಕೊರಿಯರುಂಗಿಲ ಆನಿ ತೂಲೆಯೇ ಅರದುಲೆ ತಪ್ಪು ಮತ್ತೆ ಸ್ವಾಮಿ ಆಯ್ನ ಕತೆ ನೀರಿನ ಕಾರಣದಲ್ಲಿ ಬರ್ತದೆ ಯಾನು ಪನೋಡಿತೀನಿ ಆಡ ಪ್ರಾಡಿ ಹಿರಿಯರನ್ನ ಹಚ್ಚಿ ಆರ್ಬಿನ್ಪುರ ಪುರುಳೊಂದು ಬಂಡದ ಅರಿನೇ ಅನ್ನ ಕಡಪುರ್ದು ಕುರಿಯೆ ಆಯ್ನ ಹೇಳ್ದವರ ತಪ್ಪಾಂಡು ಸ್ವಾಮಿ ಇತ್ತು ಯಾನು ಮಾಡೋದಿಲ್ಲ ಆನೆ ಕಟಗೇರ್ನ ಕೈ ತೆಗೆದು ಬಲಿಯಾದ ಕೋಪನಲ್ಲಿ ಆನೆ ದೇವೇರ್ ಬತ್ತಿಲಕ್ಕ ಬರ್ತಾರೆ ಅಕ್ಲೇನು ಪೂರ ಕೆರಿಯರು ಎಡ್ಡೆ ಕೆಲಸನೇ ಮಸ್ತ್ ಮಾಡ್ತದೆ ನೆನಪು ಅದು ಎಡ್ಡೆ ಕೆಲಸ ಮಾಡ್ತಾರೆ ನೆನಪು ಬೇರೆ ಕೆಲವು ವರ್ಷ ಆಯ್ತು ದೇವರೇ ವರ್ಷ ಸುದ್ದಿ ನಿಕ್ಕೆ ಕೊಡ್ತೀನಿ ಮತ್ತೆ ಈ ಪ್ರಾಯಣದಲ್ಲಿ ಈ ತಂಡಲ ನೆನಪು ಉಂಡತ್ತ ನಿಲ್ಬೋದು ಸಮಾಧಾನ ಬಾಕಿದಕ್ಕೆಲ್ಲ ವಾಪಸ್ ಆಗಲ್ಲ ಪಾಪ ಎನ್ನ ಸ್ಥಿತಿನೇ ತೆರೆಯೋಣ ಆಸೆ ಮಸ್ತ್ ಜನ ಮತ್ತೆ ಸೇರಿದ್ದೀರಿ ಮಾತ್ರ ಅತ್ತೆ ಸುಮಾರು ಸಮಯ ನೀರನ್ನು ತೂಂದೈತೆ ಇರನಲ್ಲಿ ತೂಪುನೊಂದು ಯೋಗ ಬರ್ತಂಡತ್ತೆ ಈ ಲೆಕ್ಕ ಮಸ್ತ್ ಜನ ಬರ್ಬೇರಿ ಎತ್ತುವರೆ ಅಂದೆ ಅಂದೆ ಹೆಂಚಿನ ಒಂದೊಂದು ಎಂಟು ಆನೆಯನ್ನ ಬುರ್ಲು ತೂದು ಮರಲಾಯಿರಿ ಯಾನು ಕೊಡ್ಚಿ ಬನ್ನಗಲ್ಲ ಎನ್ನ ದಾಕ್ಷಿಣ್ಯನ ದಂಟೇರಿ ಐದು ಬಕ್ಕ ಈರಿನ ಪಾತ್ರದ ಬುರ್ಲುಗೆ ಅನ್ನು ಕಿತ್ತಿದು ಕೊಡಿ ಆಯ್ನ ಹೇಳಿದ ಅವರ ಯಾನಿ ಮುಗಿದು ಮುಲ್ಲ ಬಂಜನಾಲಾತಿ ಹೇಳಿದವರ ಅಂದೆ ಇದು ಈರು ಕೊಡ್ತಿನ ಮುದ್ರದ ಉಂಟಿಲ್ಲ ದಯದೀರ್ದು ಎಂಗೊಂದು ಬಾವಿನ ಕಳುಮಂಜಿಲೆ ಕಟ್ಟೊಂದಿಡೆ ಕಳುಮಂಜಿಲೆ ಕಟ್ಟೊಂದಿಡೆ ಮಕ್ಕಳನ ಕಳುವೆದಿ ಕಳುವೆದಿ ತುಲಬಡು ಉರುಳು ಅರಸು ಮಾಡಿರ ಬರಡಿ ಅಪಮಾನ ಮರಕ್ಕೆ ಬಂದ್ಪೇರು ಮಾಲ್ದಿನ ಮರ ಮಾಲ್ದಿ ಮಾಲ್ದಿ ಮಾಲ್ದಿಂದ ಬುದಾರಿ ನಾನು ಈರು ಬಂದಿನ ಅಪಬ್ರಹ್ಮ ಸಮಾಲ ತಿಂದು ಕೂಡ ನೀರು ಬಂತಾರೆ ಈ ಮರತ್ತು ಈರಿಗೆ ಇಂಚನೆ ನೆಪ್ಪುದಿ ಪುಡಿ ಒಯ್ಯಿನ ಪುರ ನೆಪ್ಪುದಿ ಒಲಿ ಇನ್ನು ಎನ್ನ ಪಾತ್ರ ಸತ್ಯ ರಸ ಬುದ್ಧಿವಂತಿಕೆ ಪಾತ್ರ ರುಚಿ ಗೊತ್ತಾಯ್ತ ಈರು ಕೆಲವು ವರ್ಷ ನಿಂದೇ ಜಾಗೇಡು ಆನಿ ಈ ನಡತಿನ ಪ್ರಕಾರ ಈರೇ ಕೊಡ್ತೀರಿ ನೆನಪು 7 ವರ್ಷ ನೆನಪು ಮಕ್ಕಳು ಅವರ ಹಾ ಅಂದ ಬೇಲೆ ಕರೀನೇನು ಮಾತಾ ನೆನಪದಿ ಒಂದು ಊರುನ್ನ ಇಜ್ಜಿ ಇರಿದವರ ಒಂದು ಊರ್ದ ಅರಸು ಈಗ ಪಾದ ಸಾಕ್ಷಿಯಾದ ಏನು ಮಾಡ್ಬಿಡ ಎಂಗೆ ದಿನಕ್ಕೆ ಏತ ನ್ಯಾಯ ಮಾಡ್ಕೊಂಡು ಗೊತ್ತುಂಟು ಏತು ಜನದ ನ್ಯಾಯನು ಯಾನ ಆಲೋಚನೆ ಮಾಡ್ತಿದ್ರೆ ಯಾರು ಬಂದಾಗ ಈ ಒಬ್ಬರೇ ಜನ ನೆನ್ಕೊಂಡಿಗೆ ಸೇರ ಒಂಜಿ ಇನ್ನು ಬೇಗ ಲೆಕ್ಕ ಬರ್ತಾರೆ ನಾನು 10 ವರ್ಷ ಸಾಯಿ ಪೂಜಿ
ಆಕ್ಷೇಪ ಇತ್ತು. 140 ವರ್ಷ ಬದುಕಿನ ಇದ್ದೇನೆ 120 ವರ್ಷ ಬದುಕಿನ ಅರಸುಲೆ ನಿಖಿಲೇಡ ಮಾತ ಇತ್ತು ನೀನು ನಟ್ಟು ಒಂದು ಯಾರು ಬದುಕೊಡೆಯ ಅರಸುಲೆ ಈ ಒಂಜಿ ಆಲೋಚನೆ ಮಲ್ಪಲಿ ಈ ಪ್ರಾಯಡಲ ಈತಲ ಹತ್ತದ ಪೊಣ್ಣು ಒಂಜಿ ಬರ್ತದೆ ಇಂಕೊಂಜಿ ಬಾಹ್ಯ ಕೊರಡು ಮತ್ತಗೆ ಆ ಪೂಜೆ ಮನೆಯರ ಬಲ್ಲಿ ಕಪ್ಪಯ ನಾಯಕರ ಎಂಜಿನ ಸಂಬಂಧಯ ಅವಮಲ್ಲ ಅವು ಇತ್ತೆಲ್ಲ ಈ ಸ್ವಾರ್ಥದ ಮಾತೆ ಬಂದ ಇಚ್ಚೆ ಖಂಡಿತ ಇಚ್ಚೆ ಯಾರು ಚಿತ್ರ ಅಂತ ಖಂಡಿತ ಯಾರು ಎಂಚಿನರ ಮನೆ ಗೊತ್ತುಂಡ ಮುರಾಣಿ ಬತ್ತು ಬಂದೇರು ಋಷಿಕಲ್ಲಾಗು ಯಾರು ಬತ್ತದು ಆಯ್ತಾ ಬಂದೇನೆ ಮರ್ಯಾದೆಗೆ ಬಂತೆ ಏರುಂದೆಲ್ಲ ಬರ್ತುಜ್ಜಿ ನಿನ್ನ ಅಪ್ಪನ ಏರುಂದೆಲ್ಲ ಬರ್ತುಜ್ಜಿ ನಿನ್ನ ನಾನು ತೂತಲ್ಲ ಇಜ್ಜಿ ತೂತು 3 ವರ್ಷದ ನೆನಪಾಪನೆ 55 ವರ್ಷದ ನೆನಪಿದೀವನ್ನೇ ನಿನ್ನೊಂಜಿ 1 ವರ್ಷದ ನೆನಪನ್ನು ಮರತ್ವ ನಾನು ಅವರು ಎಂಚ ಮರತ್ತನೂ ಅಲ್ಲಗಿರ್ಬೇಕು ಎಂಚ ಮರತ್ತಿನಿದೆ ಮರತ್ತನೆ ಮಂಡ ನಿನ್ನ ಬಿರ್ಸಾದಿಗೆ ಖಂಡಿತ ಇಚ್ಚೆ ಓಲಾ ಜವನೇರೊಟ್ಟಿಗೆ ಸರ್ಕುದು ಬಡಿತಕ್ಕೆ ಯಾನೈತೆ ಅರಸು ಚಾವಡಿ ಮಂಡ ದೇವಸ್ಥಾನ ಇತ್ತಿಲಕ ಅರಸುಲು ಮಂಡ ದೇವಿ ಇತ್ತಿಲಕ ಆ ಕಾರಣಗಳ ತತ್ವದಲ್ಲಿ ಇನ್ನ ಬಾಯಿಗೆ ಬಿಡ್ತಾನೆ ಪಾತ್ರೆ ಬರೆಯರ ಬಲ್ಲಿ ಇರನೇ ನಂಬುದು ಸತ್ಯ ಅಂತ ಮಂಡದ ಬೈದೆ ಎಲ್ಲ ಬಾಯಿಗೆ ಬರ್ತಾನೆ ಅರಸುಲೆ ಅನ್ಯಾಯ ಮಲ್ದದು ಈ ಜಿಂದೆ ಗರ್ವೋಡು ಪನಡೆಯಿತೆ ಇರಗಿನಿ ಪಳ್ಳೆ ಭೂಮಿನೇ ಸರಿದಾಯ ಇರಗಿನಿ ಪಳ್ಳಿ ಭೂಮಿನೇ ಸರಿದಾಯೋ ಅನ್ಯಾಯ ಮಲ್ತದು ಈ ಜಿಂದೆ ಗರ್ವೋಡು ಪಣಡೆಯೇ ಅರಸುಲೆ ಅರಸುಲು ಅನ್ಯಾಯ ಮಲ್ತಿರಂಡ ಈ ಭೂಮಿ ನಿಮಿತ್ತ ಕೇಂದ್ರಕ್ಕೆ ಏರುಳ್ಳೇರು ಪಲ್ಲೆಗೆ ಈರ ಮಿತ್ತದ ವಿಶ್ವಾಸಡಿ ಅನುಭವಿದೆ ತುಂಬಿದ ಭೂಮಿಯ ಪ್ಯಾಜ ನಮ್ಮಿನಂಚಿನ ನಾರಾಯಣ ದೇವಿಯರನ್ನ ಆಜಾದ ಪಣ್ಣೊಂದಿಲ್ಲ ಆ ಕಾರಣಗಳ ತತ್ತನೆ ಅನ್ನುವ ಬಾಧ್ಯಗಳ ಮಾಡೊಂದಿಚ್ಚಿ ಯಾರು ಬಂದಿನ ಬಾಧ್ಯದ ಸತ್ಯ ನನ್ನ ಕೈಗೆ ಕೊಡಲಿ ತಮ್ಮಯ್ಯ ನಿಕ್ಕು ಪ್ರಾಯ ಅವನ ಪಂಜಿ ಮುಚ್ಚಿಗೂ ಪ್ರಾಯ ಆತಂಡ ಅವು ಮಣಿಪಂದೆ ಕುಡಿದು ಪೋತು ವಿಕನಾಸಿ ಬಲಗೇರು ಬಂದು ಬರ್ತನೆ ಎಂಕ ಅಪವಾದ ಇಚ್ಚಿಂದ ಬಂದ್ಪನೆ ಎನ್ನೊಂಜಿ ಪೊರ್ಲುದೊಂಜಿ ಜೀವನಕ್ಕೆ ಒಂಜಿ ಕಲಂಕ ಮಲ್ಕೊಡೋದು ಬಂದು ಇವರು ಎಲ್ಲ ತಯಾರಾದ ಬೈದಾರೆ ಬಿರ್ಸಾದಿಗೆ ಬಾತಾಡೋಡಿಸಿ ಲೆತ್ತೊಂದು ಪೋಪನ ಇಜ್ಜ ಅಲ್ಲೆಲ್ಲ ಲೆತ್ತೊಂದು ಪೋಪನ ಇಜ್ಜ ಹೋಯ್ತಿಂಡ ಆ ಕಾರಣಗಳೇ ಎನ್ನ ಪಾತ್ರ ಸತ್ಯಜ್ಜ ಆ ಕಾರಣಗಳೇ ಇರುವ ಶಿಕ್ಷೆ ಕೊರ್ಪರ ನನ್ನಲ್ಲಿ ಅನತಿ ನೀರು ತಯಾರಾದುಲ್ಲ ಅಣ್ಣ ಈರು ಸಾಂಕದ ಬರತದಿನ ಬಾಲೆ ಆನೆ ಆ ಕಾರಣಗಳು ಸುಳ್ಳು ಬಂದ್ಮನಲ್ಲಿ ಆನೆತ್ತಜ್ಜ ದೇ ಸುಳ್ಳು ಬಣ್ಣೆ ನಾನು ಎಲ್ಲ ಬಲ್ಪನಾಗಿ ಇನ್ನು ಮೋನಿತು ಅಂತ ಹೋದೆ ಇನ್ನ ಕೆಕ್ಕಿಲ್ ನಾಜಾದಲ್ಲ ಎನ್ನ ಈ ಸ್ಥಿತಿಗೆ ಕಾರಣ ಅರಸುಲು ಅರಸುಲು ಖಂಡಿತ ಅರಸುಲೆ ನ್ಯಾಯ ಕೇಳುವೆ ಸಂಗತಿ ಕಲ್ಲುಟ್ಟಿನ ಹೊಸ ಯಾರು ಕಲ್ಪುಡ ಬಂದಿ ಬರ್ತದೆ
ಬಾಲೆ ಅದು ಎಂಕ್ ಬಾಲಿನಿ ನಿಕ್ ಬಾಲೆ ಅಂತ ನಿನ್ನ ಇಲ್ಲ ಮಾತೆ ಹಿಂದೆ ಒಂಜಿನೆಲೆ ಬುದಿಲೆ ತಾನೆ ಇಲ್ಲಿ ಜ್ಞಾನ ಜಸ್ತು ಪೋಪ ಎಲ್ಲತ್ರ ಎಲ್ಲ ಜ್ಞಾನರ ಇದೇ ಆ ಬಾಲಿಗೆ ಅಮ್ಮೆಂದು ಪಂಪಾಯ ಅಜ್ಜ ಪಂಪಾಯ್ತೀರಾ ತೂಲೆ ಎಂತ ಅವಸ್ಥೆ ತೂಲೆ ಅದೇ ತೋಂದುಲೆ ತಾನೆ ಗಣಪತಿ ಕುಲ್ಲಾದಿದ್ಯಾರ ವಾಸುದೇವ ಮಾಡ್ನು ಈಗೇನೆ ಕಣೇರೆ ಸಂಘ ಬಲ್ಲಿದ್ದು ಆಯನೆ ಕೊನೆಯರೆ ಒಂಜಿ ಬೇರೆ ಗಣಪತಿ ದೀಪನ ಬೋಲ ವಾಸುದೇಕ ಮಾತ ಪಾಡ್ಯಾರ ಮುಂದಕ್ಕೇನು ಮಂಗ ಐ ತುಂಬಿ ಏನು ವಾಸುದೇವ ಮಾಡುವ ಎಲ್ಲದು ಆಮೇಲೆ ನೆನಪು ಒಂಜತ್ರ ಒಂದಿನ ಬಾಲೆಗೆ ಅಮ್ಮೆ ಈರೇಂದು ಈರ್ನ ಬಾಯಿಲೆ ಪಂಪವೆ ರಾಜಮುಖಿ ಹೇಳಕ್ಕೆ ಪಂಪಾಯಿರ ಅದೇ ಮಗ ಬಾಯಿ ಬಾಯ ಒಂಜಿ ಮರ್ಯಾದೆ ಜೀವನದ ಪಡುವುದು ಬರ್ಕೊನಕ್ಕೆ ಏತು ಮಂದು ಒಂದು ಸಮಸ್ಯೆಗಳು ಬರ್ಕೊಂಡು ಬರ್ತದೆ ಆತಡ ಐತೆ ಹೆಂಗ್ ಗೊತ್ತು ಹೆಂಗ್ ನೆನಪು ಐಕೆ ಏನ್ ಮಾಡ ಗೊತ್ತಾಯ್ತ ನ್ಯಾಯನು ಬಲ್ಬೇಯಾನೆ ವರಸುಲೆ ನ್ಯಾಯನು ಬಲ್ಬೇಯಾನೆ ನ್ಯಾಯನು ಬಲ್ಬೇಯಾನು ವರಸುಲೆ ನ್ಯಾಯನು ಬಲ್ಬೇಯಾನು ರಾಯರಿ ರಾಣಿ ಕೂಡಿನ ಪುಣ್ಣೋರ ದಿನಿದೆ ರಾಯರಿ ರಾಣಿ ಕೂಡಿನ ಪುಣ್ಣೋರ ದಿನಿದೆ ನ್ಯಾಯನು ಕೈ ಕೊನುಲೆ ರಾಯರಾಣಿ ಕೂಡಿನ ಪುಣ್ಣೋರ ದಿನಿದೆ ನ್ಯಾಯನು ಕೈ ಕೊನುಲೆ ನ್ಯಾಯನು ಬಲ್ಬೇಯಾನೆ ವರಸುಲೆ ನ್ಯಾಯನು ನ್ಯಾಯನು ಬಲ್ಬೇಯಾನೆ ನ್ಯಾಯವಂತಿಕೆಯನ್ನು ಪಂಪಡಿಸಿನ ಉದ್ದೇಶಗಳಿಗೆ ಕಾರ್ಯಕೈತಡಿಗೆ ಬತ್ತೆ ಅಂದೆ ಮೂರುಡು ಏರಾಳುವರೆ ತಪ್ಪು ಮಲ್ತನೆ ಇತ್ತಂದಾಂಡ ತಪ್ಪು ಮಲ್ತನಾಗಿ ಶಿಕ್ಷೆ ಕೊರಡ ಅದು ನಿರಪರಾಧಿಗೆ ಶಿಕ್ಷೆ ಕೊರಡ ಏರ್ ಮಂಡಳಿ ನಿರಪರಾಧಿಗಿಂದು ತಪ್ಪು ಮಂತನಾಗ ಶಿಕ್ಷೆ ಒಂದು ರಾಜಶಾಸನತೆ ಒಕ್ಕ ಅರಸಲೆ ಮೂರುಡು ಅಲ್ಪ ಅನ್ಯಾಯ ನಡುತ್ತುಂಡು ನ್ಯಾಯದಾನ ಮಲ್ಪನಂಚಿನ ಪೊರ್ತುಗು ಇಂಕು ದುಮ್ಮು ಭಜ್ಜದ ಇವರ ಒಂತೆ ಭಂಗ ಒಂದುಂಡು ಐಕಿನ ಸಹಕಾರ ಇತ್ತಿನ ಖಂಡಿತ ದುಮ್ಮು ಪಂಪನ ಭರವಸೆ ಇಟ್ಕೊಂಡು ಆ ರೀತಿ ಸಹಕಾರ ಬೋಡು ನಿಕ್ಕು ಯಾರು ಪಂಡಿಲಕ್ಕ ಕೇಳುವ ಅಂತ ಪಂಡದು ಒಂಜಿ ಕೈ ತಟ್ಟದ ಭಾಷೆ ಕೊರ್ಪರೆ ಆತೇನ ಈ ಪಂಡಿ ಲೆಕ್ಕನೆ ಕೇಳುವೆ ಸಂತೋಷ ಅರಸಲೆ ನಮ್ಮ ಊರುಡು ಅಲ್ಪ ಸುದ್ದಿಗೆ ಏನೊಂದುಂಡು ಕೆಲವು ಪೊಣ್ಣು ಜೋಕಲಿಗೆ ಮದುವೆ ಆವಂದೇನೆ ಬಂಜಿ ಬರ್ಪುಂಡಿಗೆ ರಾಮ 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 ನಮ್ಮ ಊರುಡ ಅಂದ ಐತಿಕೆ ದಾನ ಒರ್ತಿಗೆ ಸುದ್ದಿ ತೆರಿಯೆ ಇತ್ತೆ ಅಂಚ ಆಯ್ನಂಚಿನ ಪ್ರಕರಣನು ಇತ್ಯರ್ಥ ಮಾಡ್ಪುನ ಇಂಚ ಅನೇಕ ಗೊತ್ತಾ ಒಂದಿಜ್ಜಿ ಎಂಕನ ಮಂಡೆಗೆ ಹೋಗುಜಿ ಅಂಡ ಒಂತೆ ಆಲೋಚನೆ ಮಲ್ಪನ ಮಂಡೆಗೆ ಅಂದ ಇರೆಗೆ ಇರೆ ನೆನಪುಂಡು ಎಕ್ಕಾಡು ಮುಟ್ಟ ಬಾಣುದಿತ್ತ ಅಕ್ಕಲೆಗೆ ರಥದ ಶಿಕ್ಷೆ ಕೊರೋಡು ಎಂಚಿನ ಶಿಕ್ಷೆ ಶಿಕ್ಷೆ ಎಂಚಿನ ಆ ಪೊಣ್ಣಗೆ ಎರಡು ಅನ್ಯಾಯ ಆತಂಡ ಆಯನ ಪತ್ತದ ಮದುವೆ ಆಗ್ಬೋದು ಅಂದಾತ ಆಂಡ ಒಂಜುಂಡ ಅರಸಲೆ ಅಂಚಿತನ ಒಂಜಿ ವ್ಯಕ್ತಿ ಮಲ್ಲ ಜಾಗಡೆ ಕುಲುದು ಒಂಜಿ ಊರ್ದ ಅರಸು ಆದಿತ್ಯ ಅಂದ ನಮ್ಮ ಪಂಡಿಲ ಕಾಯಿ ಕೇಂದ್ರ ಚೆಂಡದ ದಾದ ಮಲ್ಪಡು ಅಯ್ಯ ಅರಸೋ ಬಡಸೋ ಪೆಟ್ಟು ಮಾಡ್ದ ಕೆಂಪು ಮಾಡು ನೂತದಲ್ಲ ಬಗ್ಗದ ಹಾಗೆ ಜಾಡ ಕರಿಯಣಿ ಕಟ್ಟ ಹೊಡೆದ ನ್ಯಾಯ ಬಣ್ಣ ಹಚ್ಚೇನತ್ತ ಅಪ್ಪಗ ನಮ್ಮೂರ ಪೋಯ ಅರಸಲೆ ಆ ಪ್ರಕರಣ ನಿತ್ಯತ್ತ ಮಲ್ಪೆರ ಇದಕ್ಕೆ ನಡತನ ಪ್ರಕರಣ ನಡತನ ಪ್ರಕರಣ ಏನು ಅಂಚಿತ ಬುಕ್ಕ ಬುಕ್ಕ ವೈಕೋ ಪರಿ ಈರು ದಾಯ ಬೋಪುನಿ ಕರಿಯಣಿ ಕಟ್ಟ ಇರತ್ತೆ ಕರಿಯಣಿ ಕಟ್ಟಿರನ್ನೇ ಪೋಯಿ
போயின்னு வந்தானு ಕರಿಯಣಿ ಕಟ್ಟಿ ಅಂದು ಈ ಪೇಟನ ತೆತ್ತದು ಬಾಸಿಂಗ ಕಟ್ಟದು ಮದಿಮೆ ಅದು போயிந்து ಎಂಕ ಅಂದು ಜಾನ ಸಾಂಖ್ಯನ ಬಾಲೇನೆ ಹೆಂಗೆ ಮದುವೆ ಆಗ್ತದಂಡ ಈಗ ನನ್ನ 10 ವರ್ಷ ಕೊಂಡಲ್ಲ ಮದಿಮೆ ಅವಳಿ ಗೊತ್ತ ಉಳಾಯಿ ಕೊಂಡ ಮಾತ್ರ ಇನ್ನ ರೂಪ ಗೊತ್ತಾಪನಿ ಮುಲ್ಪ ಗೊತ್ತಾಪ ಇತ್ತೆ ದಾನ ಅವಡು ಬಂದ್ಪುಣೆ ಬಂಡ ಹೋಯಿಂದ ಬಂಡತ್ತ ಇದು ಆ ಪ್ರಕರಣ ಇರಗಳ ಸಂಬಂಧ ಉಂಟು ಎಂಕಲ ಅಂದು ಏರವು ಎಂಚಿನ ಸಂಬಂಧ ಒಂದು ಕಚ್ಚೂರ ಮಾಲ್ದಿ ಬಂಜನಾಲಾರ ಕಾರಣ ಹಾಗೆಲ್ಲ ಏಪದ ಏತ ಗೊತ್ತದ ಅವೇ ಸುತ್ತವನ್ನು ಪಂಡ್ಯನ ಎಂಕೆ ಅರಕ್ಟೇ ಹಾಕೊಂಡವು ಆ ಶಬ್ದ ಪನಂದೆ ಉಪಾಯ ಇಚ್ಚಿ ಪ್ರಸಂಗ ಮುಖ್ಯ ಏರಾವರಿ ಕಾಮುಕೆ ಸಂಪರ್ಕ ಮಲ್ತೆ ಅಲ್ಲಿಗೆ ಪಂಚಿ ಬರ್ತದೆ ಏರಡ್ದೋ ಆತು ನಾನು ಈರಡು ಮದಿ ಮೇಲೆ ಏನು ಹೊಂಪೇನಾ ಇದೆ ಪಂಡನ ಈರಡ್ದೆ ಆತಿನ ಬಂದ ಸತ್ಯ ವಿಚಾರ ತೆರೆಯಲಾರ್ದ ನಮ್ಮನೆ ಪೋ ಎಂದು ಬನ್ನಿ ರಾಮ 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 ಎಂಚಿನ ಮಾತ ಕೇಳಿ ಅನ್ನಕ್ಕೆ ಬಿಟ್ಟು ಯಾರು ಏನು ಕೊಂಚ ಪೊಣ್ಣನ್ನು ಪರಮ ಪತಿವ್ರತೆ ಎಂದು ಪೂಜೆ ಮಾಡ್ಕೊನೆ ಎಂಟು ಪಂಡ್ರಿ ಅತ್ತ ಮಗ ಈರು 1000 ಗಟ್ಟಲೆ ಪೊಣ್ಣನ್ನು ತೂದಿಪ್ಪಾರೆ ಗೊತ್ತುಂಡಿ ಇತ್ತೆ ದಾನೆ ಅವಳು ಇತ್ತ ನಮ್ಮ ಈರು ಆ ಪೊಣ್ಣನ್ನು ಮದಿಮೆ ಅವಳು ಅಂದು ಆಯ್ಜಿಂಡ ಆಶೆ ಕೊಡ್ತಾರತ್ತ ಪಂಡಿಲಕ್ಕ ನಡಪು ಅಂದು ವೈಕ್ ಪತ್ತುಂಡ ಮುಖ ಬತ್ತಂದು ಈರು ದಾದಂದು ಕೇಂದ್ರ ಪಂಡಿಲಕ್ಕ ನಡಪು ಎಂದು ಭಾಷೆ ಕೊಡ್ತಾರ ಅಂದ ಅಂಚಾತಿ ಪೊಣ್ಣನ್ನು ಮದಿಮೆ ಅವಳು ನಿನ್ನಡ ಇತ್ತ ನಮ್ಮ ಓಕೆದ ಪಲಾವ್ ಅಂದ ಈ ಅಜ್ಜದ ನಮ್ಮ ಮನೆಯರ ಬಲ್ಲಿ ಇತ್ತ ಇರು ಮದಿಮೆ ಆಪರ ಇದ್ದ ಆಗಿನ ನೋತು ತಾನು ಇರನ ಬಗ್ಗೆ ಅವಡತ್ತ ಒಂದು ಕಡೆಕ ಹಾ ಈ ಪ್ರಸಂಗ ಅಂತೇನೆ ಉಂಟ ಅಂದ ಈ ಪ್ರಸಂಗ ಮುಖ್ಯ ಇತ್ತೆ ದಾನವನ್ಪುಣೆ ಇತ್ತ ಮದಿಮೆ ಆಪರ ಇದ್ದ ಮದಿಮೆ ಆವಡು ಮದುವೆ ಐತೆ ಈ ಪನ್ಪುಂಡು ಇದನ್ನ ಕೇಳ್ಪ ಅಂದು ಕಡ್ಪುವ ಅಂದು ಕತ್ತಿ ತೆರ್ಪು ಕಡುಪು ಎಂದತ್ತು ಕತ್ತಿ ತೆರ್ಪುನು ಮಾತ್ರ ಕತ್ತಿ ನೆಂಚಿನವನು ಬಾರೆ ಕಟ್ತಾರಂತ ಲಂಚತ್ತು ಇತ್ತೆ ಇತ್ತೆ ಆ ಪುಣ್ಣನ ಮದಿಮೆ ಆವಡು ಮನೆರ ಕಾರಣದಾದ ಗೊತ್ತುಂಡ ಏರೋ ಸಾಮಾನ್ಯ ಪುಣ್ಣೊಂದು ಆಲೋಚನೆ ಮಾಡ್ಕೊಡ್ತಿ ಕಂಚಿನವು ತೀರ್ಥ ಜಾತಿದಾಲನ ಅಂದಂದ ಅಲ್ಲಿ ನೀರು ಮದಿಮೆ ಆಲಿಂದ ಏನು ಬಂತೇನಾ ಖಂಡಿತ ಇಜ್ಜಿ ಅಲ್ಲಿ ಏನು ಗೊತ್ತುಂಡ ಅಲ್ಲಿ ಎನ್ನ ತಂಗಡಿ ಶಿರ್ವದರ ಸುಳ್ಳರಟ್ಟು ಜೋಕುಲು ರವಿವರ್ಮೆ ನಾಗರತ್ತೆ ಬಂಡದು ಕಟ್ಟುಕೆರೆ ಕೆರೆಯರ ಕಾಡುಗಳೆತ್ತದು போயிரு ಅಲ್ಪ ಬದುಕದು ಬರಿಯ பொண்ணு ಮಗಳಾಯನ ಆಲನು ಕಾಜು ಮುಗೇರ ಸಾಂಕದ ಮಲ್ಲೆ ಮಲ್ತಿ ಆಣಾಯನೇರನಿ ಇರು ರಕ್ಷಣೆ ಮಲ್ತಾರೆ ಅಂಚಾದ ಎನ್ನ ತಂಗಡಿ ಮದ್ಮೆ ಅಲ್ಲಿಂದ ಒತ್ತಾಯ ಮಲ್ತುಂದಿಲ್ಲ ದೇವರನಾದ ಈರ್ನ ಪಾದದಾಜ ಸತ್ಯನ ಸತ್ಯ ಇತಾಲಿಜ ನಾನು ಉಳ್ಳಲ್ಲ ಇದ್ದಲ್ಲ ಬಂದ ಸಂಶಯ ತೈರೆಗೆ ಉಳ್ಳಲ್ಲ ಹೇಗೆ ಗೊತ್ತುಂಟೆ ಬಾಲನಿ ಕೆರೆಯಲ್ಲಿ ಬಂದು ಮಂಚಿನ ಒಂಜಿ ತಪ್ಪುಗೂ ಬಡದು ತರೆಗಡ್ಪರೆ ಎರಡನೇ ಪನ್ನಾರಿ ಯಾನ್ ತರೆಗಡ್ತಾ ಇಜ್ಜಿ ಸತ್ಯ ವಿಷಯ ಗೊತ್ತಾಯ್ಬೇಕ ತರೆಗಡ್ಪಡ ಅವು ರಾಜನ ಆಜ್ಞೆಯನ್ನು ವಿರೋಧ ಮಂತಲೆಗಾಯ್ತು ರಾಜನಾಜ್ಞೆಯನ್ನು ಮಾತ ಪಾಲನೆ ಮಾಡ್ಕೊಂಡು ಇಜ್ಜಿ ಈರು ಭಾಷೆ ಬರ್ನಿಗೆ ಮಾತನಾಡಪ್ಪದಲ್ಲ ಇತ್ತ ಉಳ್ಳಲು ಅಂಚಾದಿನ ತಂಗಡಿ ನೀರು ಮದಿಮೆ ಅವಡು ಇಪ್ಪಡು ಕಥೆಯನ್ನು ತುಂಬಿಗಳು ಕಥೆಗಳು ತುಂಬಿಕೊಂಡ್ರೆ ಮದಿಮೆ ಅಂಡ ಕತೆ ಮುಗ್ಗಿಂದ ಲೆಕ್ಕ ಗೊತ್ತಂಡ ಅಂದು ಸುಲಿ ಬರಲಿ ಬರ್ರಿ ಅರೆ ತುಂಬ ಗುರ್ತೈತಂಡ ಇತ್ತೆ ಗುರ್ತ ಮರಸ್ತಿಪ್ಪ ಆರಾರಮನಿಗೆ ಮನ್ನೇರ ಒಡನೆ ಬೈತೀನಿ ಇದನ್ನ ಬರ್ಪುನ ನಾನೇ ಸಭೆಟ್ಟು ಗುರ್ತೈಚಿದ್ದು ಬಂತಾರ ಅವೇ ಸಭೆಟ್ಟು ಎಲ್ಲ ಗುರ್ತುಂಡು ಅಲ್ಲಿಗೆ ಯಾನು ಕರೆಯನ್ನು ಕಟ್ಟು ಎಂದು ಪಂಡುಂಡೆ ಯಾವು ಈ ಬಂಡ ಯಾವ್ದು ಯಾನು ಪಂಡ ಯಾವ್ದು ಯಾರು ಕಟ್ಟು ಎಂದು ಬಂದು ಅಂಚ ಆಪುಂಡವು ಯಾನುಂಡು ಇರಕ್ಕೆ ಬಂಜಿ ಇಂಜುಂಡ ಇನ್ನು ಒಗ್ಗರನ್ನು ಬಿಟ್ಟೆ ಅಲ್ಲ ಬುಧರ್ ಬಂದೆ ಮಾಲ್ದಿ ಆನಿ ಕಾಡಿಡ್ಕೆ ಏನಾಗ ಮಾತ್ರ ನೆನಪುಡು ಇತ್ತೆ ನೆನಪಿದ್ದರು ಈರು ಏತು ಜನ ತಂದು ನೆನಪಿದ್ದರು ಈಗಿನ ಜೀವಮಾನ ಇಡೀ ಇಂಚ ಮಲ್ಪೆರ್ಲ ಒಯ್ಪೆರ್ಲೇನೆ ಆಯ್ತು ಮತ್ತೆ ಒಟ್ಟಿಗೂ ಯಾನು ಪೊಣ್ಣ ಮರಲಿ ಎಂದು ಮಲ್ಪುಣ ಅದೇ ಲೆಕ್ಕ ತೆಪ್ಪೆರ ಮೊಂಡ ಸುರುಡ್ದು ಶುರು ಅವಡು ಅಲ್ಪಾರ್ದು ಸತ್ಯದ ಲಾಸ್ಟ್ ಕಾಡ ಮಲ್ಲಿಗೆ
ವೈಟ್ಲಾವಡು ನಮ್ಮಲ್ಲಿ ಏರುಂದು ಎಂಕಿಲ ಗೊತ್ತಾಂಡಿತ್ತೆ ಎಂಕ್ ಒಂಜಿ ಸಮಾಧಾನ ಅಣ್ಣ ಆ ಕೇರಿಗೆಲ್ಲ ಒತ್ತೊಂಡಿರತ್ತ ಅಬ್ಬಾ ದೇವರೇನೆ ನನ್ನ ಎಲ್ಲಿನ ಸೈಕಲ್ ಅಲ್ಲ ಸಯ್ಯರಬಲ್ಲಿ ಯಾರೊಟ್ಟಿಗೂ ಸಂಸಾರ ಮಲ್ಪೋಡು ಅತ್ತೆ ಏನ್ ನಿಮ್ಮೆನ್ನೊಟ್ಟಿಗೆ ಪಕ್ಕದಾನ ನಿಕ್ಲಿ ಪಂಡರ ನನ್ನ ಮಲ್ಪನೆ ಅತ್ತೆ ಸಂಸಾರ ಯಾರು ಮಲ್ಪನಿಗೆ ತೊಂದರೆ ಯಾರಿಗೆ ಆಪುಣ ಸಂಸಾರ ಬೋಡನಿಗೆ ಇರ್ತದೆ ಇತ್ತೆ ಬೋಡ ಅಂತ ಸಂಸಾರ ಪ್ರಸಂಗನೇ ಅಂಚೆ ಇಪ್ಪನಾಗ ಬಡ್ಚಂದು ಮನೆ ರಾಪುಣೆ ಆಂಡಲ ಪ್ರಸಂಗ ಅಂಚಿಟ್ಟಲ್ಲ ಪ್ರಸಂಗಕ್ಕೆ ಈರ್ ಬೋಡಂತ ನನ್ನ ದುಂಬುದ ಕತೆ ಅಂಚಿನ ಮದಿಬೆ ಪುರ್ರ ಅದು ಅಂಡ ಒಂಜಿ ಎಂಕಲ ಜೀವನಕ್ಕೆ ಏರು ಮಾತು ಅನ್ಯಾಯ ಮಲ್ತೇರ ಅಕ್ಲಿಗೆ ಸರಿಯಾದ ಶಿಕ್ಷೆ ಕೊರಡು ಎಂಕಲು ಆಲೋಚನೆ ಮಲ್ತೊಂದಿಲ್ಲ ಅಂಡ ದಾದ ಮಲ್ಪನ ಅಕ್ಲ ತಿಕ್ಕು ಜರತ್ತ ಕಣ್ಣಾಗರಕ್ಕೆ ಅಂದು ಓಲ್ಲಿ ತಿಕ್ಕು ಜರ ನಾಡೋಡು ಅಂದ ನಾಡೊಂದು ಪೋಯ ಆನ ಜೀವನಡು ಎದುರುಡು ಆ ಬೇಲೈತಿ ಪೂರ ಪಿರಾವಡಿ ಅತ್ತತ್ತು ದೇವರೇ ನಮ್ಮ ನಾಡೊಂದು ಪೋಡುದಿಚ್ಚಿ ದೇವರೇ ನಮ್ಮ ಕಾರಗೈತಡೆ ಕಡಪುಡ್ದು ಕೊರ್ಪೇರು ಆಯಿ ಎಂಬಿಂದು ದಾಯ ನಮ್ಮ ಕೊಕ್ಕಡೆಗಿಂದ ಆರೋಪ ಮಲ್ಪನೆ ಪ್ರಸಂಗನೇ ಅಂಚಂಡು ಅಂಡ ಒಂಜಿ ಅರಸುಲೆ ಎಂಕಲ ಮಿತ್ತು ಉವೇ ರೀತಿದ ಬೇಜಾರ್ದಿವು ನೆರಬಲ್ಲಿ ನನ್ನ ದುಂಬುಗಳ ಎಂಕಲು ಇಂಚನೆ ಸಾದಿನ ನಡಪೋಡು ಬಂಡದು ಪಥ ನಿರ್ದೇಶನಗೂ ಈರ್ನಂಚಿನ ಹಿರಿಯಾರು ಎಂಕಲು ಒಟ್ಟಿಗೂ ಏ ಪೊಲ ಬೋಡು ಈರೊಂಜಿ ಬರ್ತಿ ನನ್ನ 15 ಮಲ್ಕೊಡು ಬರ್ತಿ ಆವಡು ಆತನಿಟ್ಟು ಬೋಡು ನಮ್ಮ ದುಮ್ಮದ ಬೇಲಿಗೆ ಹೋಗಿ ದೇವರನ್ನು ಸುಗಿತ್ತೊಂದು ದೇವರ ಅಡ್ಡ ಮಲ್ಪಡು ಮಾತಾಡಲ್ಲ ಅಂತ ಬಂದು ಎಂಕಲಿಗೆ